ವೈಭವ್ ಸಿನಿಫ್ಲಿಕ್ಸ್ ಮತ್ತು ಮ್ಯಾಂಗೋ ಪಿಕಲ್ ಎಂಟರ್ಟೈನ್ಮೆಂಟ್ ಸಹಯೋಗದಲ್ಲಿ ಮೂಡಿಬಂದಿರುವ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಚಿತ್ರದ 2ನೇ ವಾರದ ಪ್ರದರ್ಶನಕ್ಕೆ ಉಡುಪಿಯ ಕಲ್ಪನಾ ಚಿತ್ರಮಂದಿರದಲ್ಲಿ ಭರ್ಜರಿ ಚಾಲನೆ ನೀಡಲಾಯಿತು. ಈ ಸಂದರ್ಭದಲ್ಲಿ ಉಡುಪಿ ನಗರಸಭಾಧ್ಯಕ್ಷ ಪ್ರಭಾಕರ್ ಪೂಜಾರಿ, ವಿಜಯ ಕೊಡಬೂರು, ನಾಯಕ ನಟ ವಿನೀತ್, ನಾಯಕಿ ಸಮಂತಾ ಅಮೀನ್ ಸೇರಿದಂತೆ ಅನೇಕರು ಉಪಸ್ಥಿತರಿದ್ದರು. ಸ್ವಾಗತ ಬಯಸುವುದಿಲ್ಲ. ಧಾರ್ಮಿಕ ಮುಖಂಡರಾಯನಂಚಿನ ಸುಂದರ ದತ್ತ ನಮ್ಮ ಜೊತೆಯಲ್ಲಿ ಅರೆಗಳ ಸ್ವಾಗತ. ಈ ಬೆಳಗಿನಂಚಿನ ದೀಪ ಏರಿ ತುಳು ಭಾಷೆಯನ್ನು ಉಳಿಪೋಣಂಚಿನ ಪ್ರಯತ್ನ ಮಾಡ್ತಂದಿದ್ದಾರೆ. ಪಿಕ್ಚರ್ದ ಮುಖಾಂತರ ಭಾಷೆಯನ್ನು ಉಳಿಪೋಣಂಚಿನ ಪ್ರಯತ್ನ ಮಾಡ್ತಂದಿದ್ದಾರೆ. ಅವು ಯಶಸ್ವಿ ಆವಡು. ನಾನು ಆತ ದಿನ 106 ದಿನ ಈ ಟ್ಯಾಕಿಸರು ಪಿಕ್ಚರ್ ಬಲಿಪುರಂಚಿನ ಅವಡು ನಮ್ಮ ಮಾತಾಡ ಪಿಕ್ಚರ್ ಮತ್ತು ತೂಕಿನಂಚಿನ ಶಕ್ತಿ ಬುದ್ಧಿ ದೇವರು ಕೊರಡೆ ಅಂತ ದೃಷ್ಟಿಯಲ್ಲಿ ದೀಪವನ್ನು ಬೆಳಗಿಸುವುದು ಬಂದು ನಮ್ಮ ನಗರಸಭಾಧ್ಯಕ್ಷರಿಗೆ ವಿನಂತಿ ಮಾಡ್ತಂದಿಲ್ಲ. ಪ್ರಸ್ತಾವನೆ ವಿಜಯ ಕೊಡವರು ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬಾರಿ ಶೋಕ್ ಆತನ ಪಿಕ್ಚರ್. ಒರಿ ಮಿಡಲ್ ಕ್ಲಾಸ್ದ ಎಂಚ ಬದುಕೋಲಿ ಒಂಜಿ ಆಯೊಂಜಿ ಮಸ್ತ್ ಬಂಗೋರ್ದು ಎಂಚ ಮಿತ್ತು ಬರ್ಪಿ ಆಯಂಜಿ ಎಂಚ ಬದುಕುವೆ ಪನ್ಪಿನ ಒಂಜಿ ಈ ಪಿಕ್ಚರ್ ಬಾರಿ ಶೋಕ್ ತೋಜದೇರು. ಮಸ್ತ್ ಖುಷಿ ಆಪನ ಪಿಕ್ಚರ್ ತೋನಗ. ಒಂಜಿ 10 ವರ್ಷದ ಪಕ್ಕ ಒಂಜಿ ಈತ ತೆಲ್ತಿನ ಮಣ್ಣ ಒಂದೇ ಪಿಕ್ಚರ್ ನಾನು ಆತ ಬಿಲೋ ದ ಬೆಲ್ಟ್ ಪುನಃ ವಲ್ಗರ್ ಅಂಚಿನ ಓಲೇಜ್ ಪಿಕ್ಚರ್ ಬಾರಿ ಶೋಕ್ ಬೈದನ ಪಿಕ್ಚರ್. ಎಡ್ಡ ಮೂರ್ದು ಬೈದನು ಕಾಮಿಡಿ ಆ್ಯಕ್ಟರ್ಸ್ನಾಗೆಲ್ಲ ಅವಡು ಅಂಚನೆ ಪ್ರಸನ್ನ ಶೆಟ್ಟನ ಒಂಜಿ ಡೈಲಾಗ್ ಬಾರಿ ಶೋಕ್ ಆತನು. ಮಸ್ತ್ ಖುಷಿ ಆಪ ಪಿಕ್ಚರ್ ತೋರಿ ಮಾತೆಲ್ಲ ತೂಡ್ ಬಂದೆ ನಾನು ಹೊರಗೆ. ఆయన మస్తు కనస్సు ఒప్పుండు, ఆయన ఆశ ఒప్పుండు. ఆయన జీవనుడు ఇంచ బతుకోడు, ఇంచ సాధನೆ మల్పోడు అనిపిన ఆశను ಅವನು ಸಮಾಜದೊಟ್ಟು ಅವನು ಎಂಚೆ ಅನ್ಕೊನೋಡು ಅನ್ಪಿನ ಅವನ ಭಾರಿ ಬೇತೆ ಬೇತೆ ರೀತಿ ಆ್ಯಂಗಲ್ಡು ನೆನ್ ಕೊಡ್ತಾರೆ. ಒಂಜಿ ಭಾರಿ ಸಾಂಸಾರಿಕವಾದ ಸಂಸಾರದ ನಡುಟಿ ಅನು ಎಂಚಪ್ಪೋಡು ರೀ ಮಗೆ ಅದು ಅವೇನು ತೋಜದೇರು. ಅಯ್ಯ ಬಕ್ಕ ಊರ್ದ ಫ್ರೆಂಡ್ಸ್ನಾಗಲ್ನೊಟ್ಟು ಯುವಕ ಸಂಘದಗಲ್ನೊಟ್ಟು ಯುವಕ ಏನೊಂದು ಆ ಸಂಘದ ಮೆಂಬರ್ ಆದ ಎಂಚಪ್ಪೋಲಿ ಪನ್ಪಿನ ಏನು ತೋಜದೇರು. ಐದು ಬಕ್ಕ ಉದ್ಯೋಗ ಆಪಿನಂಚಿನ ಸಮಸ್ಯೆ ಎಡ್ಡ ಪ್ರದರ್ಶನ ಒಂದುಂಡು. ಈ ನಿಟ್ಟಿಡ್ ಜನಕ್ಲಿಗೆ ಒಂಜಾತ್ ನನ್ನಲ ಪ್ರಚಾರ ಆವಡ್ ಅವತ್ತಂದೆ ಉಡುಪಿದ ಒಂಜಿ ನಗರಸಭೆ ದಾದ ಉಂಡ ಈ ಪ್ರಾಂತ್ಯದಕ್ಲಿಗೆ ಮಾತೆರೆಗ್ಲ ಗೊತ್ತಾಪನ್ ಸುರು ಅಕುಲ್ ಬತ್ತ ಪಿಕ್ಚರ್ ತೂಂಡುಂದಾಂಡ ದೇವಣ್ಣ ನಮ್ಮ ತುಳು ಪಿಕ್ಚರ್ದ ಬ್ಯಾನರ್ ಆವಡು ಪೂರ ಪಾಟ್ನಾಗ ಒಂಚೂರು ತೆರವು ಕಾರ್ಯದ ಪೂರ ಆಪುಂಡು. ಅವಾಗ ನಮಕ್ ತುಳು ಪಿಕ್ಚರ್ ಬ್ಯಾನರ್ ತೂದೆ ಮಾತೆರ್ಲ ಬರ್ಪೇರು. ಸೊ ಅಂಚ ಅದು ಸುರುಕು ಅಕ್ಲಿಗೆ ನಮ್ಮ ಪಿಕ್ಚರ್ ತೋಜಗ ಒಂಜಿ ಎಡ್ಡ ಪಿಕ್ಚರ್ಗೆ ನಗರಸಭೆದಕ್ಲ ಒಟ್ಟಿಗೆ ನಮಗೆ ಇತ್ತೆರಡ ಒಂಜಿ ನಮಗೆ ಶಕ್ತಿ ಆಪುಂಡು. ಅವತ್ತಂದು ಅಕುಲ್ ತೂಯೆರಡ ಒಂಜಿ ಜನಕ್ಲೆ ಪನ್ಪೇರು ಧೈರ್ಯ ತಿಗಲೆ ಕೊಟ್ಟದು ತೂಲೇನು ಬಂದು. ಸೊ ಅಂಚಾದ ಅಂಚಿನೇ ಪಿಕ್ಚರ್ ಜನಕ್ಲ ಬಾಯ್ಡ್ ಬೈದು ಎಡ್ಡೆ ಉಂಡು ಅಂತ ಬಂದು. ಸೊ ಅಂಚಾದ ಎಂಕುಲು ಯಾನ್ ಇವಾಗ ಅಂಚೆನೆ ಸಮತಾ ಅಮೀನತ್ತ ಹೀರೋಯಿನ್ ಅಂಚೆನೆ ಎಂಕ್ಲ ಕೋ ಪ್ರೊಡ್ಯೂಸರ್ಸ್ ಉಲ್ಲೇರು ಭರತ್ ಗಟ್ಟಿ ಸರ್ ಅಂಚೆನೆ ನಿತಿನ್ ರಾಜ್ ಶೆಟ್ಟಿ ರಾ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಸುರುತ ಯಶಸ್ವಿ ಚಿತ್ರದ ತಂಡನೇ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿನ ಮಲ್ದರ್. ಸೊ ಅಂಚಾದ ಬಲೆ ನಮ್ಮ ಉಡುಪಿ ಜಿಲ್ಲೆದ ಕುಂದಾಪುರದ ಅಂಚಿಪುರ ತುಳು ಕಮ್ಮಿ ಆ್ಯಂಡ್ ಏತ್ ಸಾಧ್ಯ ಉಂಡ ಕಾರ್ಕಳ ಉಡುಪಿ ಆಯ್ದಕ್ಕೆ ಇಂಚ ಪಡುಬಿದ್ರೆ